ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೆ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊಂಡೊಂದುಲ್ಲೆ. ಇನಿ ನಮ ಮಣೊಲಿನ ಗುದ್ದುದು ಪುಳಿ ಮುಂಚೆ ಮಲ್ಪುಗ ಅವು ಎಂಚ ಮಲ್ಪುನು ಇಕ್ ದಾದ ಮಾತ ದೆತೊನೆಂದು ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ ತುಲೆ ಅಂಚನೆ ಇಷ್ಟ ಅಂಡ ಆಯ್ನಾತ್ ಜನಕ ಶೇರ್ ಮಲ್ತು ನಮ್ಮ ತುಳು ಚಾನೆಲ್ಗೆ ಸಪೋರ್ಟ್ ಮಲ್ಪಲೆ. ಮುಲ್ಪ ತುಲೆ ಮಣೊಲಿ ದೊಂಪ ಐಟ್ ಒಂತೆ ಮಣೊಲಿ ತಿಕ್ಕಂಡು ಅವೇನಿತೆ ಕೊಯ್ದು ನಮ ಯಾನು ಪತ್ತೊಂದು ಪೋಂದುಲ್ಲೆ ಮಣೊಲಿನ. ಇತ್ತೆ ಒಂದು ತುಲೆ ಮಣೊಲಿನ ಶೋಕು ದೆಕ್ಕದು ಆಯ್ತಾ ಸೈಡ್ ಪ್ರಕ ತುಂಡು ಮಲ್ತದ್ದು ಒಂದಾಂಡು ಸೈಡ್ ಕಟ್ ಮಲ್ತಿವಂಡೆ. ಇತ್ತೆ ನಮ್ಮ ಒಂದೇನು ಗುದ್ದೊನ್ಗ ಒಂದೇನಿತ್ತೆ ಒಂಜಿ ತುಲೆ ಇಂಚಿನ ಗುದ್ದುನ ಕಲ್ಲು ಇತ್ತಂಡ ಐಟ್ ಇಂಚ ಗುದ್ದುದು ನಮ್ಮ ತುಲೆ ಇಂಚ ಗುದ್ದುಡು ಇಂಚನೆ ಪೂರಾ ಮಣೊಲಿನ ನಮ್ಮ ಗುದ್ದುದು ರೆಡಿ ಮಲ್ತು ನೋಡು. ಇಂಚ ಗುದ್ದುದು ನಿಕ್ಲೋರ ಖಂಡಿತ ಟ್ರೈ ಮಲ್ಪಲೆ. ಇಂಚ ಮಸಾಲ ಮಸ್ತ್ ಶೋಕ್ ಆಪುಂಡು. ಯಾನ್ ಆಲ್ರೆಡಿ ಒಂಜಿ ಗುದ್ದುದು ಸುಕ್ಕ ಮಲ್ಪುನಲ ಪಾಡ್ದೆ ಮಣೊಲಿ ಅವಲ ತೂಲೆ. ಬೊಕ ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಎನ್ನ ಫೇಸ್ಬುಕ್ ಪೇಜನ್ಲ ಫಾಲೋ ಮಲ್ಪಲೆ. ಇತ್ತು ತುಲೆ ನಮ್ಮ ಒಂದೇನು ಪೂರ ಗುದ್ದುದು ರೆಡಿ ಮಲ್ತದಾಂಡು ಮಣೊಲಿ. ಇಂಚಿಡು ನೆಕ್ಕ ಮಸಾಲ ರೆಡಿ ಮಲ್ಪುಗ. ತುಲೆ ಒಂಜಿ ಬಾಣಲೆಗೆ ಅಂಚೂರು ತಾರದೆಣ್ಣೆ ಪಾಡಿಯ. ತಾರದೆಣ್ಣೆ ಚೂರು ಕಾಯಿಗಿನ ಮುಂಚಿ ಕೆಂಪು ಮುಂಚಿ ದೆತ್ತೊಂದೆ ಒಂಜಿ 10 ಕೆಂಪು ಮುಂಚಿ ಅವು ಒಂದು ಕುಮಟೆ ಮುಂಚಿ ಆತು ಖಾರ ಇಜ್ಜಿ. ಒಂದೇನು ನಮ್ಮ ಚೂರು ಪೊತ್ಪೊಡು ಇಂಚ. ತುಲೆ ಗ್ಯಾಸನ್ನು ಮಧ್ಯಮ ಉರಿಟೆ ದೀಕ ಹೈ ಫ್ಲೇಮ್ಡು ಬುಡ್ಚೆ. ಒಂದಿತ್ತೆ ಚೂರು ಪೊತ್ತುದು ಹಾಕಿನ ನಮ್ಮ ನೆಕ್ ಮೆತ್ತೆ ಪಾಡೋಡು. ಮೆತ್ತೆ ಬೊಕ ಉರ್ದಬೇಳೆ ಮೆತ್ತೆಲ್ಲ ಉರ್ದಬೇಳೆಲ್ಲ ಮುಕ್ಕಾಲು ಮುಕ್ಕಾಲು ಚಮಚದಾತು ಪಾಡಿಯೆ. ಇತ್ತೆ ಮುಲ್ಪ ಬೇವಿರೆ ಪಾಡೊಂದುಲ್ಲೆ. ಒಂದೆಲ್ಲ ನಮ್ಮ ಒಟ್ಟಿಗೆ ಶೋಕು ಪೊತ್ತು ಪೊಡುತ್ತಲೆ ಇಂಚನೆ. ಒಂದು ಚೂರು ಪೊತ್ತುದು ಹಾಕಿನ ನಮ್ಮ ನೆಕ್ ಒಂಜಿ ಚಮಚದಾತು ಎಣ್ಮೆ ಕಪ್ಪು ಎಣ್ಮೆಲ ಹಾಪುಂಡು ಬೊಲ್ದು ಎಣ್ಮೆಲ ಹಾಪುಂಡು ಅವೇನ ನೆಕ್ ಪಾಡ್ದು ಒಂದೆಲ್ಲ ಪೊತ್ಪೊಡು. ಇದು ಚೂರು ಹಿಂಗೆ ಪಾಡೊಂದುಲ್ಲೆ ಹಿಂಗದ ಪೊಡಿ ಒಂದು ಒಂದೆಲ್ಲ ನಮ್ಮ ಚೂರು ಪೊತ್ಪೊಡು. ಒಂದು ಚೂರು ಪೊತ್ತುದು ಹಾಕಿನ ನಮ್ಮ ಮುಲ್ಪ ಜೀರಿಗೆ ಪಾಡೋಡು ನೆಕ್. ತುಲೆ ಜೀರಿಗೆ ಒಂಜಿ ಮಲ್ಲ ಚಮಚಡು ಒಂದು ಚಮಚ ಅವು ಆತು ಜೀರಿಗೆ. ಐತ ಡಬ್ಬಲ್ದಾತು ಕೊತ್ತಂಬರಿ ಪಾಡೋಡು 2 ಚಮಚದಾತು ಕೊತ್ತಂಬರಿ. ಒಂದೆಲ್ಲ ಪಾಡ್ದು ನಮ್ಮ ಶೋಕು ಪೊತ್ಪೊಡು. ಎಡ್ಡೆ ಕಮ್ಮೆನ ಬನ್ನೇಟ ಪೊತ್ಪೊಡು ಕೊತ್ತಂಬರಿದ ಕಮ್ಮೆನ ಬನ್ನೇಟ ನಮ್ಮ ಪೊತ್ಪೊಡು. ಈತ ತುಲೆ ಒಂತೆ ಪೊರ್ತು ಪೊತ್ತಾಕಿನ ಗ್ಯಾಸ್ ಬಂದ್ ಮಲ್ಪುಗ ಒಂದು ಯಾವು ಕಮ್ಮೆನ ಬತ್ತಂಡು ಒಂದೇನು ನಮ್ಮ ಚಪ್ಪೆ ಅವರೆ ದೀಕ ಬೊಕ್ಕ ಮಿಕ್ಸಿ ಜಾರ್ಗೆ ಪಾಡೋಡು. ಇದ ತುಲೆ ಒಂದು ಚಪ್ಪೆ ಹಾಕಿನ ನಮ್ಮ ಒಂಜಿ ಮಿಕ್ಸಿ ಜಾರ್ಗೆ ಪಾಡ್ಗ ತುಲೆ. ಒಂದೇನಿತ್ತೆ ಇಂಚ ಮುಂಚಿನ ಕಟ್ ಮಲ್ತು ಇಂಚ ಪಾಡ್ನೆಡ್ದಾತ್ರ ಬೇಗ ಪೊಡಿ ಆಪುಂಡು. ಇತ್ತೆ ಒಂದೇನು ಪೊಡಿ ಮಲ್ತ್ಕೊಣಪ್ಪೆ ತುಲೆ. ಇತ್ತೆ ಒಂದು ಪೊಡಿ ಆಂಡು ಮಿಕ್ಸಿ ಜಾರ್ಡ್ ಪೊಡಿ ಮಲ್ತು ಬತ್ತತ್ತೆ. ಇತ್ತೆ ನಮ್ಮ ಮಣೊಲಿ ಬೇಯರೆ ದಿಕ್ಕ ಐಕ್ ಮುಲ್ಪ ಒಂಜಿ ಪ್ಯಾನ್ ಗ್ಯಾನು ಒಂತೆ ಎಣ್ಣೆ ಪಾಡಿಯ ಒಂಜಿ 3 4 ಚಮಚ ಎಣ್ಣೆ ತಾರದೆಣ್ಣೆ ಐಕೊಂಜಿ ಎಲ್ಲೆನ್ಮ ಬೆಳ್ಳುಳ್ಳಿ ಗುದ್ದುದು ಪಾಡುಡು. ಒಂದೆಲ್ಲ ನಮ್ಮ ಶೋಕು ಇಂಚ ಪೊತ್ಪೊಡು ತುಲೆ. ಬೆಳ್ಳುಳ್ಳಿ ಚೂರು ಕಾಯಿಗಿನ ನಮ್ಮ ಒಂಜಿ ಚಮಚದಾತು ದಾಸೆಮಿ ಪಾಡ್ಗ ಸಾಸಿವೆ ದಾಸೆಮಿಲ ಪಟ ಪಟ ಪಣ್ಕಿನ ನಮ್ಮ ನೆಕ್ಸ್ಟ್ ಮೂಲು ಕೆಂಪು ಮುಂಚಿ ಪಾಡೋಡು ತುಲೆ. ದಾಸೆಮಿ ಪಟ ಪಟ ಪಣ್ಕಿನ ಒಂಜಿ ಕೆಂಪು ಮುಂಚಿನ ಪೊಲ್ತುದು ಪಾಡೋಡು. ಒಂದು ಒಗ್ಗರಣೆಗೆ ಒಂಜಿ ಎಡ್ಡೆ ಕಮ್ಮೆನ ಕೊರ್ಪುಂಡು. ಬೊಕ ನಮ್ಮ ಮುಲ್ಪ ಬೇವಿರೆ ಪಾಡೋಡು. ಬೇವಿರೆಲ್ಲ ಚೂರು ಕಾಯಿಗಿನ ಒಂಜಿ ಮಲ್ಲ ನೀರುಳ್ಳಿನ ಸಣ್ಣ ಮೂರ್ದು ದೀತೆ ಅವೆಲ್ಲ ಪಾಡಿಯೆ. ಅವೆಲ್ಲ ನಮ್ಮ ಒಂದೇನು ಶೋಕು ಪೊತ್ಪುಗ ಇಂಚ ಕಂದು ಬಣ್ಣ ಬನ್ನೇಟ ಬಡ್ಚಿ ಒಂತೆ ಎಣ್ಣೆದು ಫ್ರೈ ಆಂಡೆ ಅವು ಚೂರು ಬಾಡಂಡೆ ಅವು ನೀರುಳ್ಳಿ. ಇತ್ತೆ ಮುಲ್ಪ ಅಂತಲೇ ರೆಡ್ ಟೊಮೆಟೊನ ಕಟ್ ಮಲ್ತಿ ಒಂದೆ ಅವೆಲ್ಲ ಪಾಡಿಯ. ಅವೆಲ್ಲ ನಮ್ಮ ಶೋಕು ಇಂಚ ಎಣ್ಣೆದು ಪೊತ್ಪುಗ. ಇತ್ತೆ ಮುಲ್ಪ ಉಪ್ಪು ಪಾಡೊಂದುಲ್ಲೆ ತುಲೆ ನಿಕ್ಲನುಸಾರ ನಿಕುಲು ಉಪ್ಪು ಪಾಡೊಂದುಲ್ಲೆ ಎತ್ತು ಪೊಡಾತು. ಬೊಕ ಚೂರು ಮಂಜಲ್ದ ಪೊಡಿ ಪಾಡೋಡು. ಚೂರೇ ಚೂರು ಮಂಜಲ್ದ ಪೊಡಿ ಒಂದು ಬೆರದಾಕಿನ ಚೂರು ಮಂಜಲ್ದ ಪೊಡಿ ಪಾಡ್ದು ಅವೆಲ್ಲ ಇಂಚ ಬೆರದು. ಬೊಕ ನಮ್ಮ ಪೊಡಿ ಮಲ್ತು ದೀವೊಂದಿನ ಮಸಾಲಾನ ಪಾಡ್ಗತ್ತಲ್ಲ ಈ ಪೊಡಿನ ಮುಂಚಿದ ಒಂದೆಲ್ಲ ಪಾಡ್ದು ನಮ್ಮ ಇಂಚ ಒಂಜಿ 2 ನಿಮಿಷ ಪೊತ್ಪೊಡು ಒಟ್ಟಿಗೆ. ಬೊಕ ನಮ್ಮ ತುಲೆ ಒಂದೇನು ಶೋಕು ಇಂಚ ಪೊತ್ತುದು ಹಾಕಿನ ಒಂಜಿ ಲೋಟೆದಾತು ನೀರು ಪಾಡೋಡು. ಮಲ್ಲ ಲೋಟೆ ಇತ್ತು ಹದ ಮೀಡಿಯಮ್ ಸೈಜ್ ಲೋಟೆಡು ಒಂಜಿ ಲೋಟೆದಾತು ನೆಕ್ಕಿತೇನ ನೀರು ಪಾಡುವೆ ತುಲೆ. ಒಂದೇನು ನೀರು ಪಾಡ್ದು ಒಂದೇನು ನಮ್ಮ ಶೋಕು ಬೆರವುಗ ಬೆರದು ಬೊಕ್ಕ ಒಂದೇನು ಮುಚ್ಚಲ ಮುಚ್ಚಿದ್ದು ಬೇಯರೆ ಬುಡೋಡು. ಮೀಡಿಯಮ್ ಫ್ಲೇಮ್ದಿದ್ದು ಬೇಯರೆ ಬುಡೋಡು. ಇತ್ತೆ ತುಲೆ ಒಂತೆ ಪೊರ್ತಾಕಿನ ಶೋಕು ಬೇಯ್ದುಂಡು ತುಲೆ ಸೈಡ್ ಪೂರ ಎಣ್ಣೆಲ ಬುಡ್ತುಂಡು. ಇತ್ತೆ ನಮ ಉಂದೆನ್ ಮಿಕ್ಸ್ ಮಲ್ತುದು ನೆಕ್ ನಮ ಇತ್ತೆ ಗುದ್ದು ದೀತಿನ ಮಣೊಲಿನ ಪಾಡ್ಕ ಮಣೊಲಿನ ಇಂಚ ಪಾಡ್ದು ಮಣೊಲಿನ್ಲ ಶೋಕು ಬೆರವೊಡು ನೆಕ್ ಪೂರ ಮಣೊಲಿ ಪಾಡಿ ಇತ್ತೆ ಉಂದೆನ್ ಬೆರದು ದೀಕ ನಮ ಒಂಜೇ ಲೆಕ್ಕ ಬೆರದು ನಮ ಮುಚ್ಚಲ ಮುಚ್ಚಿದು ಬೇಯರೆ ಬುಡೋಡು. ಗ್ಯಾಸ್ ಮಾತ್ರ ಮೀಡಿಯಮ್ ದೀವೊಡು, ಹೈ ಫ್ಲೇಮ್ ಬೊಡ್ಚಿ. ನಿಕ್ಲೆ ಬೊಕ ಒಂತೆ ತೆಲ್ಪು ಬೋಡೊಂದಿತ್ತನ ನನೊಂತೆ ನೀರು ಪಾಡೊಲಿ ಮಾತ್ರ ಒಂದು ಈತೆ ಹದ ಶೋಕ್ ಆಪುಂಡು ಪುಳಿ ಮುಂಚಿ ತಿನಿಯರೆಗ್. ಮುಚ್ಚಲ ಮುಚ್ಚಿದು ಬುಡ್ಕ ಒಂತೆ ಪೊರ್ತು ಆಕಿನ ತುಲೆ ನಮ್ಮವರ ಇಂಚ ಮಗ್ತುದು ಮಿಡ್ಲುಡೊರ ಇಂಚ ಮಗ್ತುದು ಕುಡೊರ ಮುಚ್ಚಲ ಮುಚ್ಚಿದು ನಮ ಬೇಯರೆ ಬುಡೋಡು. ಇಂಚ ತುಲೆ ಬಾರಿ ಶೋಕ್ ಒಂಜಿ ಕಮ್ಮೆನೆಲ್ಲ ಬರೊಂದುಂಡು. ನಿಕುಲು ಇಂಚ ಮಲ್ತನ ನಿಕ್ಲೆ ಗೊತ್ತಾವು ಅಂಚನೆ ಟೇಸ್ಟ್ ಲ ಸೂಪರ್ ಆಪುಂಡು. ಇತರ ಮುಚ್ಚಲ ಮುಚ್ಚಿದು ಬುಡಿಯೆ ಒಂತೆ ಪೊರ್ತು ಹಾಕಿನ ತುಲೆ ನಮ ಒಂದು ಮಣೊಲಿ ಬೇಯ್ತುಂಡು. ಇತ್ತೆ ಮುಲ್ಪ ಚೂರು ಒಂಜಿ ಚಮಚದಾತ್ ಬೆಲ್ಲ ಪಾಡೊಂದುಲ್ಲೆ. ನಿಕ್ಲೆ ಬೆಲ್ಲ ಬೊಡ್ಚಿಂದಾಂಡ ಸ್ಕಿಪ್ ಮಲ್ಪೊಲಿ, ಒಂಜೇ ಒಂಜಿ ಚಮಚ ಯಾವು ಬೆಲ್ಲ ಅವೆನ್ಲ ಪಾಡ್ದು ನಮ ಒಂದೆನ್ ಶೋಕು ಬೆರವುಗ. ಉಂದೆನ್ ಇತ್ತೆ ಬೆರದು ಆಂಡ್ ಒಂತೆ ಪೊರ್ತು ಓಪನ್ ಆದ್ ಬೇಯ್ಪಾದ್ ನಮ ಗ್ಯಾಸ್ ಬಂದ್ ಮಲ್ಪುಗ. ಇತ್ತೆ ತುಲೆ ಶೋಕು ಬೇಯ್ದಂಡ್ ಮಸಾಲ ಇತ್ತೆ ಯಾನ್ ಗ್ಯಾಸ್ ಬಂದ್ ಮಲ್ತೆ. ಇತ್ತೆ ನಮ್ಮ ಮಣೊಲಿ ಪುಳಿ ಮುಂಚಿ ರೆಡಿ ಆಂಡ್ ಫ್ರೆಂಡ್ಸ್. ನಿಕ್ಲೆಗ್ ಇಷ್ಟ ಆಂಡಂದೆನ್ಯ ತುಲೆ ಮಸ್ತ್ ಶೋಕಾದ್ ಬೈದುಂಡು, ಮಸ್ತ್ ಖುಷಿ ಆಪುಂಡು ತಿನ್ರೆ. ನಿಕ್ಲೆಗ್ ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ಪ್ಲೆ ಬೊಕ ಲೈಕ್ ಮಲ್ತುದು ಕಮೆಂಟ್ ಮಲ್ಪ್ಲೆ ಎಂಚಾತನಂದು ಎಂಕ್ ಪನ್ಲೆ. ಇತ್ತೆ ಯಾನೊಂಜಿ ತುಲೆ ಬೌಲುಗು ನೆನ ದೆತ್ತೊಂದುಲ್ಲೆ. ತೂನನೆ ತುಲೆ ಕಲರ್ಲ ಆತೆ ಶೋಕಾದ್ ಬೈದುಂಡು. ಅಂಚನೆ ಇತ್ತ ಮಸಾಲ ತುಲೆ ಸೂಪರ್ ಆತುಂಡು, ಟೇಸ್ಟ್ ಲ ಸೂಪರ್ ಆದಿಪ್ಪುಂಡು. ತುಲೆ ಒಂಜಿ ಉಪ್ಪಡು ತುಯ್ಲಕ್ಕ ಆವೊಂದುಂಡು ನಮಕ್ ತೂನಗ. ಆಂಡ ಉಂದು ಮಣೊಲಿದ ಪುಳಿ ಮುಂಚಿ. ನಿಕುಲವರ ಇಂಚ ಗುದ್ದುದು ಮಣೊಲಿನ ಪುಳಿ ಮುಂಚಿ ಮಲ್ತುದು ತಿನ್ಲೆ. ನಿಕ್ಲೆಗ್ ಇಷ್ಟ ಆಂಡಂದೆನ್ನುವೆ ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಯಿನೇಕ್ ಮಾತೆರೆಗ್ಲ ಮಸ್ತ್ ಧನ್ಯವಾದ.